ನನ್ನ ದುಂಬುಗು ಯಾನು ನಿಖಲ ಚಾನಲ್ಗೆ ಲೈಕ್ ಕೊರ್ಪ್ಯಾನು ಸಪೋರ್ಟ್ ಲೊಪ್ಪುನು ಆಡ ಕಮೆಂಟ್ಸ್ ನನ್ನ ಮನ್ಪುಜೇನು ದೇಪಂಡ ಉದಾದ ಈತ ಬಂಗೊಡಂಜಿ ದೈಕೊಂಜಿ ಮಣ್ಣು ದೇತೊಂದುಲ್ಲ ತುಲೆ ಇಕ್ಕಿದ್ರೆ ಪಕ್ಕಂದು ಏನು ಬೈಯನೆ ದೀತ್ಯಾನ ದೇಪಂಡದ ಅದು ಗೊತ್ತುಂಡ ಮಧ್ಯಾಹ್ನದ ದುಂಬು ಪೋಂಡ ಕೋಡ ಕೊಂಚ ಸೈಟ್ ವಿಸಿಟ್ ಪೈರಕ್ಕಂಡು ಅಭಿಪ್ರಾಯ ಪೂತದ ಕಂತಿಂದ ದೇಗ ಆತ ರಾಶೆ ನಿಕ್ಲೆ ಕಾಂಜ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನಿತುಲೆ ಬೈಯಡ್ದೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲೇನು ಇತ್ತೆ ಚಾ ದಿತ್ತೇನು ಚಾ ಪರ್ದಂಜಿ ಒಂಜಿ ನರ್ಸರಿಗೆ ಒಂಜಿ ಪೈರೊಂಡು ಒಂದೆತ್ತ ಪೂತದೈತ ದೇಪಣ್ಣ ಒಂಜಿ ಮೇರೊಂಜಿ ಒಂಜಿ ರಾಶಿ ಒಂಜಿ ತುಳಸಿದ 21 ಮೈದೇರು ಅಂಚ ಐಕೊಂಜಿ ಚಟ್ಟಿ ಒಂಜಿ 11 ಬರ್ಪೆನು ದೇಪಂಡ ಮೂಲು ಆಲ್ರೆಡಿ ಪೂರ ಒಂದು ಎನ್ನ ಮಲ್ಲಮಗೆ ನೆರೊಂದುಲ್ಲ ಎಂಕ್ ಈ ರೀತಿನ ಪೂರ ಚಟ್ಟಿ ಪೂರ ಪೂತದ ನಡ್ದು ಐಟ್ ಪಿಜಿನ್ ಉಂಡತ್ತೆ ಎಲ್ಲಿ ಒಂಜಿ ಕಪ್ಪುದಂಜಿ ಪಿಜಿನ್ ಬರ್ಪುನು ಐತ ಸೈಡ್ ಸ್ಟ್ಯಾಂಡ್ ಪೂರ ಪಾಡ್ದೈತ ಅಂಚ ಐಟ್ ಬತ್ತಿನ ಒಂದು ಉಂಡತ್ತ ಪೂತದೈತ ಮಿತ್ತೊಂಜಿ ಪಿಜಿನ್ ಬರ್ಪುನಕ್ಕೆ ಕಪ್ಪುದಂಜಿ ಆ ಪೂರ ಕುಂಟುಗ್ಲ ಬರೋದು ನೀರು ಲೆಕ್ಕೋ ಜಾಸ್ತಿ ಪೂತದ ನಡ್ತಾರ ನೆರೊಂದುರ್ಲಿ ಅಂಚ ಇತ್ತೆ ನನ್ನ ಆ ಸೈಡ್ ಬ್ಯಾಕ್ ಸೈಡ್ ಎಂಕ್ಲಿಗೆ ಒಂದು ಗ್ಲಾಸ್ ಬಾರ್ಡ್ರ್ ಉಂಡು ಕವರ್ ಮನ್ಪರೆ ಅಪಗ ಯಾನು ಮಿತ್ತುರಂಜಿ ಒಂದು ಕುಂಟುದ ಒಪ್ಪುಣತ ಮಿತ್ತುರಂಜಿ ಇತ್ತಂಜಿ ರೋಪ್ ಇಪ್ಪುದ ಮಿತ್ತು ಪಾಡ್ನಂಜಿ ಬರ್ಪುಣತ ಫ್ಲ್ಯಾಟ್ ಇಡ್ಪುರ ಅಂಚಿನ ಆಲ್ಮೋಸ್ಟ್ ಉಪ್ಪುನು ಅಂಚ ಯಾನೈತೆ ಅವೇನು ಪಾಡುವೆ ಪಂಡ ದುಲ್ಲೆ ಒಂದೇನು ಬಕ್ಕ ಒಂದುಂಡತ ಸ್ಟೀಲಿದ ಸ್ಟ್ಯಾಂಡ್ ನೆತ್ತ ಕುಂಟು ಪಾಡುನ ಅವೆಂದೆತ್ತದ ಏನು ಉಲ್ಲ ಇದಿಪ್ಪೆ ದೇಪಣ್ಣ ಅಲ್ಪ ಇಕ್ಕಟ್ಟಾಪುನು ಪೂತದೈಕು ಜಾಗೇನೆ ಇಜ್ಜಿ ಸರಿ ಕಟ್ಟು ಅನ್ಪರ್ಲ ಮಸ್ತ್ ಅಡ್ಡೆ ಆತನು ಪೂತದೈಪುರ ಆಂಡ ಕುಂಟದ ಸ್ಟ್ಯಾಂಡ್ ಪಾಡ್ದು ಫುಲ್ಲು ಪೂತದೈಪುರ ಆಂಡ ಅರಳ್ನ ಎಂಕ್ಲೆ ಕ್ಲಿಯರ್ ಆಪುಜಿ ಪಕ್ಕ ಮಕ್ಳೆ ಪುರ ಕುಲ್ಲೆರ್ಲ ಜಾಗೆ ದಿಕ್ಕುಜಿ ಅಲ್ಪ ಅಂಚೆ ಇತ್ತೆ ಅವೇನು ಆ ಸೈಡ್ ಒಂಜಿ ಗ್ಲಾಸ್ ಪಾಡ್ದು ಎಂಗಲ ಬ್ಯಾಕ್ ಸೈಡ್ ಒಂಜಿ ವಾಷಿಂಗ್ ಮಿಷಿನ್ ಅಲ್ಪ ಗ್ಯಾಲರಿ ಉಂಡತ ಅಲ್ಪ ಒಂದೊಂಜಿ ರೋಪುದ ಕುಂಟದ ರೋಪುದ ಒಂದು ಸ್ಟ್ಯಾಂಡ್ ತಿಕ್ಕ ಇರೋಣ ಮಿತ್ತಡೆ ಅಪ್ಪಗೆ ಈ ಸ್ಟೀಲ್ದ ಸ್ಟ್ಯಾಂಡ್ ದೆಪ್ಪೋಲಿ ಬಕ ಆರಾಮ್ಸೆ ಅಲ್ಪನೆ ಪಾಡೋಲಿ ಅಂಚ ಬಕ್ಕೊಂಜಿ ಎಂಕಲ ಒಂಜಿ ಪೂತದೈತ ಅಲ್ಪೊಂಜಿ ಆರಾಮ್ಸೆ ಚಾರ್ದಿದ್ದು ಕುಲ್ಲಲ್ಲಿ ತುಲೆ ಫುಲ್ಲು ಉಂಡತೆ ಇಕ್ಕಟಿಕ್ಕಟಾದ ಒಂಜಿ ಮೇಟು ಕುಂಟದ ಸ್ಟ್ಯಾಂಡ್ ಪಾಡ್ದು ಒಂಜಿ ಮೇಟು ಪೂತದ ಇಕ್ಕಟಿಕ್ಕಟಾದ ಚೆಪ್ಪುಂಡು ಈ ಸ್ಟ್ಯಾಂಡ್ ದಿಂಡ ಎಂಕ್ಲೆಗ್ ಎಂಗಲ್ಲ ಪೂತದ ಏನು ಸರಿಗಟ್ಟು ತೂಯಲ್ಲ ಆಪುಜಿ ಅಂಚ ನಾನು ಇತ್ತೆ ಪೋದೊಂಜಿ ಚಟ್ಟಿ ಒಂಜಿ 11 ರೂಪಾಯಿ ಒಂಜಿ ತುಳಸಿಲ ದೈಲ ಮುರಾಣಿ ಕಂತದೀರು ಅವಕ್ಕ ಮೀನು ಮಾಸ ನಮ್ಮ ತಿನ್ನ ಗೆಲ್ಲಾಡು ತುಳಸಿದ ದೈನ ಮುಟ್ಟೆಲ್ಲ ಸರಿಯತ್ತು ಅಂಚೆ ಯಾನಿತ್ತೆ ಒಂಜಿ ಚಟ್ಟಿ ಒಂಜಿ 11 ಬರ್ತದೆ ಎಂತೂ ಎಲ್ಲ ಗುರುವಾರ ಆತ ಎಲ್ಲ ಯಾನು ಮೀನು ಮಾಸ ಪುರ ತಿನ್ಪುಜೆ ಅಪ್ಪಗೆ ಎಲ್ಲೇನು ಒಂಜಿ ನಡ್ಪೆ ಬಣ್ಣದು ತುಳಸಿದ ದೈನು ಅಂಚ ಮಣ್ಣು ಏಪಲ ಯಾನು ಮಣ್ಣು ಏಪಲ ಅಲ್ಪಡ್ದೆ ನರ್ಸರಿ ಇಳಿದೆ 11 ಬರ್ಪಿನಿ ಅಂಡ ಈ ಸಲ ಎಂಕಲ ಅಲ್ಪ ನೆಟಿ ಒಂಜಿ ಅಪಾರ್ಟ್ಮೆಂಟ್ದು ತೋಜೋಡು ಆ ಒಂದುಂಡು ಪೂರ ಗರ್ತು ಪಾಡೊಂದುಲ್ಲೆರು ಐತಾನೆ ಮಣ್ಣುಂಡು ಆತು ದೂರ ಹಿಡ್ದು ಕಾಸು ಕೊಡ್ದು ಕನಪಿನಿಕ್ಕೆ ಮಣ್ಣು ಮುಲ್ಪಾಡ್ದೆ ತೊಟ್ಟೆ 11 ಬರಡು ಅಂಚ ಇಂಬ್ಯಾನು ಕ್ಯಾಮರಾ ಸ್ಟಾರ್ಟ್ ಮಾಡ್ತೀನಿ ಸಿಂಚಂದು ಒಂದು ಇತ್ತೆ ರಪಕ್ಕ ಅನ್ನೋ ಚಾನಲ್ ಚೇಂಜ್ ಏನ ಇನ್ನು ಮರ್ಯಾದಿದೆಲ್ಲ ಕಮ್ಮಿ ಆಪುಜಿ ಮೇಲ್ಲ ದೂಪ್ಯಾನ್ ಸಿಂಚನ್ ಇಂಬೆ ಇಂಜಿ ಇತ್ತೆ ರಪರಪ ಒಂಜಿ ಚಾ ಪಾಡ್ದೊಂಜಿ ಅಡೆಗ್ ಒಂಜಿ ಪೂತ ಚಟ್ಟಿ 11 ಬರೋಡು ಅಂಚೆನೆ ಬಕ್ಕೊಂಜಿ ಇಂಪಾರ್ಟೆಂಟ್ ಮ್ಯಾಟರ್ ದಾದ ಗೊತ್ತುನ ಎನ್ನ ಚಾನಲ್ಗೆ ಪಾಪ ಮುಕ್ಕಲು ಯೂಟ್ಯೂಬರ್ ನಕ್ಕುಲ್ಲ ಬತ್ತದು ಎಡ್ಡೆ ಕಮೆಂಟ್ಸ್ ಪಾಡೊಂದುಲ್ಲೇರು ಅಂಚೆನೆ ಸಪೋರ್ಟ್ ಮಂತೊಂದುಲ್ಲೇರು ಅಂಚೆನೆ ಯಾನ್ಲ ಆಕ್ಲಿಗೆ ಸಪೋರ್ಟ್ ಮಂತೊಂದುಲ್ಲೆ ಅಂಚೆನೆ ಎನ್ನ ಜೋಕುಳಲ್ಲ ಪೂರ ಆಕಲ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪದೇನೆ ಎನ್ನ ಫುಲ್ಲು 100% ನಿಕ್ಲೆ ಸಪೋರ್ಟ್ ಉಪ್ಪುಂಡು ನನ್ನ ದುಂಬುಗು ಯಾನು ನಿಖಲ ಚಾನಲ್ಗೆ ಲೈಕ್ ಕೊರ್ಪ್ಯಾನು ಸಪೋರ್ಟ್ ಲೊಪ್ಪುನು ಆಡ ಕಮೆಂಟ್ಸ್ ನನ್ನ ಮನ್ಪುಜೇನು ದೇಪಂಡ ಉದಾದ ಗೊತ್ತುನ ಸ್ಪ್ಯಾಮರ್ಲ ಕನ್ಯಾಪುಂಡು ದೇಪಂಡ ನಮ್ಮ ಚಾನಲ್ಗೆ ಪ್ರತಿ ಸಲ ಬರ್ತದೆ ನಿಕ್ಲಿಗೆ ಕಮೆಂಟ್ಸ್ ಪಾಡ್ನ ಅವು ಸ್ಪ್ಯಾಮರ್ಲ ಕಾಪುಂಡು ಬಕ್ಕ ಬಾಕಿದಕ್ಕಲು ಎನ್ನು ರೆಂಚಿನ ಗೊತ್ತುನ ಮುಕ್ಕಲ ಚಾನಲ್ ಹೈಲೈಟ್ ಆಯ್ರೆ ಮುಕ್ಕಲು ಬರ್ತದೆ ಕಮೆಂಟ್ಸ್ ಪಾಡೋನಂದು ಆಪುನು ಐಕೋಸ್ಕರ ನನ್ನ ಯಾನು ಏರೆಗ್ಲ ಒಂಜಿ ನಿಖಲ ಚಾನಲ್ ಬರ್ತದೆ ವೀಡಿಯೋಗೆ ಕಮೆಂಟ್ಸ್ ಪಾಡು ಜಾನು ಲೈಕ್ ಮಾತ್ರ ಖಂಡಿತ ಮನ್ಪುಯಾನು ಬಕ್ಕ ನಿಖಲ ವೀಡಿಯೋನ ತೂಪ್ಯಾನು ದೇಪಂಡ ನಿಕ್ಲಿಗೆ ವ್ಯೂಸ್ ನಮಕ್ ಮೇಯ್ನ್ ಯೂಟ್ಯೂಬರ್ ನಕ್ಲಿಗೆ ವ್ಯೂಸ್ ಬರೋಡತ್ತ ಸೊ ಯಾನು ವ್ಯೂ ಮನ್ಪುಯಾನು ನಿಕ್ಲ ವೀಡಿಯೋ ತೂಪ್ಯಾನು ಖಂಡಿತವಾಗ್ಲ
ಸೊ ನನ್ನದು ಮಿತ್ತಿಯನ್ನು ನಿಖಲ ಚಾನಲ್ಗೆ ಕಮೆಂಟ್ಸ್ ಉಪ್ಪುಜಿ ಲೈಕ್ ಆ್ಯಂಡ್ ಸಪೋರ್ಟ್ ಉಪ್ಪುಡೆನ್ನ ಜೋಕುಳಲ್ಲಿ ಆಲ್ರೆಡಿ ನಿಖಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಾದ್ಯಾನ ಪ್ರತಿಯೊಂದು ಯೂಟ್ಯೂಬರ್ನಕ್ಲೆಗ್ ಒಂಜಿ ಡ್ರೀಮ್ ಉಪ್ಪುಂಡು ಎಂಕ್ಲೊಂಜಿ ಸಕ್ಸಸ್ಫುಲ್ ಯೂಟ್ಯೂಬರ್ ಆವಡುಂದು ನೆಟ್ ಕೆಲದಕ್ಲೆಗ್ ಶಾರ್ಟ್ ಟೈಮ್ ಸಕ್ಸಸ್ ಬರ್ಪುಂಡು ಕೆಲದಕ್ಲೆಗ್ ಒಂತೆ ಲೇಟ್ ಬರ್ಪುಂಡು ಲೇಟ್ ಬತ್ತನ ಐಕೊಂಜಿ ಬೆಲೆ ಜಾಸ್ತಿಗೆ ದಯಪಂಡ ನಮ್ಮ ಒಂಜಿ ಎಫರ್ಟ್ ಪಂತಿನಿ ಒಂಜಿ ಕಮ್ಮೆನ ಉಪ್ಪುಂಡ್ಗೆ ದಯಪಂಡ ಬೇಗ ಬತ್ತನ ಐತೊಂಜಿ ಖುಷಿ ವ್ಯಕ್ತಪಡಿಸರೆ ಆಪುಜಿ ಬಟ್ ನಮ್ಗೆ ಲೇಟ್ ಆದ ಸಕ್ಸಸ್ ತಿಕ್ಕೊಂಡತ ಐಕೊಂತ ಕಮ್ಮೆನ ಜಾಸ್ತಿ ಎನ್ನೊಂಜಿ ಎಫರ್ಟ್ ಬಂಜಿ ಪ್ರತಿಫಲ ತಿಕ್ಕಣತ ಅಂದು ಸೊ ಏರ್ಲ ಗೀವ್ ಅಪ್ ಮನ್ಪೋಚಿ ನಿಕುಲು ಪಾಡ್ನ ಕನ್ಸಿಸ್ಟೆನ್ಸಿ ಅದು ವೀಡಿಯೋ ಪಾಡೊಂದು ಪುಲಿ ಖಂಡಿತವಾಗ್ಲ ಗ್ರೋತ್ ಆಪುನು ಚಾನಲ್ ಅಂಚ ಅಪ್ಸೆಟ್ ಆವೋಚಿ ಏರ್ಲ ಅಂಚ ಸೊ ಇಂಚಿನ ಗೊತ್ತನ ನಮ್ಮ ಚಾನಲ್ಗೆ ಪಾಪ ಬರ್ತದೊಂಜಿ ಆತು ಸಪೋರ್ಟ್ ಮಂತದ ಆತ ಎಡ್ಡೆ ಕಮೆಂಟ್ಸ್ ಪಾಡೋರದು ಅಪ್ಲೆಗೊಂಜಿ ಪೂರೆಗ್ಲೆ ಥ್ಯಾಂಕ್ಸ್ ಅಂದು ಪಂಪೆ ದಯಪಂಡ ಇತ್ತೆ ಒಂಜಿ ಸಬ್ಸ್ಕ್ರೈಬರ್ ಆವಡು 2 ಸಬ್ಸ್ಕ್ರೈಬರ್ ಆವಡು ಇಂಚಿನಲ್ಲ ಆವಡು ಪ್ರತಿಯೊಂದು ಈಚ್ ಆ್ಯಂಡ್ ಎವ್ರಿ ಕಮೆಂಟ್ ಈಚ್ ಆ್ಯಂಡ್ ಎವ್ರಿ ಲೈಕ್ ಈಚ್ ಆ್ಯಂಡ್ ಎವ್ರಿ ವ್ಯೂಸ್ ನಮಗೆ ಇಂಪಾರ್ಟೆಂಟ್ ಅಕ್ಕಲೊಂಜಿ ಆ ಪ್ರೆಷಿಯಸ್ ಟೈಮನ್ನು ಒಂಜಿ ಒಂತೆ ಟೈಮ್ ನಮ್ಮ ವೀಡಿಯೋ ತೂಯರೆ ಟೈಮ್ ಸ್ಪೆಂಡ್ ಮನ್ಪೇರು ನಿಕ್ಲು ಇತ್ತಿನ ಟೆಂಕುಲುಲ್ಲ ಎಂಕಲ ಚಾನಲ್ ನಿಕುಲು ಬತ್ತದು ತೂಪರು ಸೊ ನಿಕುಲು ತೂದುಪ್ಪರು ಯಾನು ಏರೇ ಆವಡು ಇಂಚಿನನೇ ಕಮೆಂಟ್ಸ್ ಪಾಡ್ನಲ್ಲ ಯಾನ ಇಕ್ಕೊಂಜಿ ಡೆಫಿನೆಟ್ಲಿ ಅದು ಕಮೆಂಟ್ಸ್ಗೆ ರಿಪ್ಲೈ ಮನ್ಪೇನು ಇಗ್ನೋರ್ ಮನ್ಪುಜಾನು ಕಮೆಂಟ್ಸ್ ರಿಪ್ಲೈ ಮಂತ ನಿಕ್ಲೆಗ್ಲ ಖುಷಿ ಆಪನ ಎಂಕ್ಲೊಂಜಿ ತೂಯಿನೆ ಕೊಂಚ ಸಾರ್ಥ ಕಾಣತ ಪಾಪ ಮಕ್ಕಳು ಯೂಟ್ಯೂಬರ್ ಆಂಡಲ ಒಂಜಿ ಬರ್ತದೆ ರಿಪ್ಲೈ ಮನ್ಪಿರತ್ತ ಅದು ನಿಕ್ಲ ಮನಸ್ಸು ಇಡ್ಲಾಪನು ಸೊ ನಮ್ಮ ಏತೇ ಮಿತ್ತು ಪೋಂಡಲ್ಲ ನಮ್ಮ ಪಿರ ಬತ್ತಿ ನಡತು ಬತ್ತಿನ ಸಾದಿನ ಮರಪೆರಲ್ಲಿ ಏತೇ ಮಿತ್ತು ಪೋಂಡಲ್ಲ ನಮ್ಮ ಆ್ಯಟಿಟ್ಯೂಡ್ ತುಪ್ಪೇರ ಬಲ್ಲಿ ಅವೇ ಒಂಜಿ ಎಡ್ಡೆ ಗುಣ ಇತ್ತನಂಡ ಅಕಲು ಬೇಗಡ ಸಕ್ಸಸ್ ಆಪೇರು ಈ ಒಂಜಿ ಏತು ಮಿತ್ತು ಪೋಂಡಲ್ಲ ನಮ್ಮ ಮನ್ಪೆರ ಬಲ್ಲಿ ಆ್ಯಟಿಟ್ಯೂಡ್ ಮನ್ಪೆರಲ್ಲಿ ಏತು ಯಾನೊಂಜಿ ಮಲ್ಲ ಯೂಟ್ಯೂಬರ್ ಆಯ್ತ ದೇಪಣ್ಣ ಪ್ರತಿಯೊಂಜಿ ಸಬ್ಸ್ಕ್ರೈಬರ್ ಬರ್ತದೆ ಕಮೆಂಟ್ಸ್ ಪಾಡ್ನದ ಅಕ್ಲೊಂಜಿ ಏತು ಪ್ರೀತಿ ಇದು ನಮ್ಮ ಚಾನಲ್ಗೆ ಬರ್ತದೆ ಕಮೆಂಟ್ಸ್ ಪಾಡು ಎಡ್ಡೆ ಸೊ ನಮ್ಮಲ್ಲ ಅಕ್ಲೆಗೆ ಒಂಜಿ ಎಡ್ಡೆ ಒಂಜಿ ವ್ಯಾಲ್ಯೂ ಕೊಡೋದು ಅಕ್ಕಲ್ನ ಕಮೆಂಟ್ಸಿಗೆ ರಿಪ್ಲೈ ಮನ್ಪೋಡು ಒಂದು ಎನ್ನ ಅನಿಸಿಕೆ ಸೊ ಪೂರೆಗ್ಲ ಥ್ಯಾಂಕ್ಸ್ ಅಂದು ಪನ್ಪೇನ ಎನ್ನ ಚಾನಲ್ ಏತು ಜನ ಪೂರ ಎನ್ನ ಸಪೋರ್ಟರ್ಸ್ ಉಳ್ಳರು ಏತು ಜನ ಎನ್ನ ವೆಲ್ ವಿಷರ್ಸ್ ಉಳ್ಳರು ಏತು ಜನ ಫ್ಯಾನ್ಸ್ ಉಳ್ಳರು ಏತು ಜನ ಸಬ್ಸ್ಕ್ರೈಬರ್ ಉಳ್ಳರು ಅಕ್ಲೆ ಪೂರೆಗ್ಲ ಥ್ಯಾಂಕ್ಸ್ ಅಂದು ಪನ್ಪೇನ ದಯಪಣ್ಣ ಒಂದುಲ್ಲ ನಮ್ಮ ಒಂಜಿ ಕರ್ತವ್ಯ ನಿಕ್ಲೆ ಪೂರ ಥ್ಯಾಂಕ್ಸ್ ಅಂದು ಪನ್ಪನ ನಿಕ್ಲೆ ತೂದುಪ್ಪರು ಯಾನ್ ನಿಕ್ಲ ಒಂಜೇ ಒಂಜಿ ಕಮೆಂಟ್ಸ್ ಪೆಂಡಿಂಗ್ ದಿಪ್ಪುಜೆ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಕಮೆಂಟ್ಸ್ಗೆ ರೀಡ್ ಮನ್ಪೆ ಈಚ್ ಆ್ಯಂಡ್ ಎವ್ರಿ ಕಮೆಂಟ್ಸ್ಗೆ ರಿಪ್ಲೈ ಮನ್ಪೇನು ದಯಪಣ್ಣ ಎಂಕ್ಲಿಗೆ ವೈಟ್ ಸ್ಟುಡಿಯೋಡು ಎಂಕ್ಲಿಗೆ ಮೊಬೈಲ್ ರೆಡ್ ಕಲರ್ಡ್ ಬರ್ಪುಂಡು ಮಿತ್ತಿಡು ನೋಟಿಫಿಕೇಶನ್ ಬರ್ಪುಂಡು ಅಪ್ಪಾಗ ಏನು ವಿದಿನ್ ಸೆಕೆಂಡ್ ಅಕ್ಲು ಪಾಡಿ ಪೆಟ್ಟಿಗೆ ನಿಕ್ಲು ಎನ್ನದು ಪರ ಯಾನ್ ಪಾಡಿ ಪೆಟ್ಟಿಗೆ ಮೇರೆ ಕಮೆಂಟ್ಸ್ ಪಾಡು ರಿಪ್ಲೈ ಮನ್ಪಿರ ತಾನು ದಯಪಣ್ಣ ಎಂಕ್ಲ ಮೊಬೈಲ್ ಮಿತ್ತಿಡು ರೆಡ್ ಕಲರ್ ಬರ್ಪುಂಡು ನೋಟಿಫಿಕೇಶನ್ ಬತ್ತಿ ಪೆಟ್ಟಿಗೆ ಅನ್ನು ಐಕ್ ರಿಪ್ಲೈ ಮನ್ಪೇನಿ ಸೊ ನಿಕ್ಲೆಗ್ಲ ಖುಷಿ ಆದಪ್ಪು ಸೊ ನಮ್ಮಲ್ಲಿ ಒಂಜಿ ಕರ್ತವ್ಯ ಎದುಪ್ಪುನು ನಮ್ಮ ಒಂಜಿ ಆತು ಮೋಕೇಡು ಸಬ್ಸ್ಕ್ರೈಬರ್ ನಕ್ಲು ಒಂಜಿ ಬರ್ತದೆ ಕಮೆಂಟ್ಸ್ ಪಾಡ್ನಾಗ ರಿಪ್ಲೈ ಮನ್ಪುನ ಅವಳು ಒಂಜಿ ನಮ್ಮ ಒಂಜಿ ಕರ್ತವ್ಯ ಅಂಚೆನೆ ಕೆಲದಕ್ಕಲು ಒಂದು ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ಒಂದುಲ್ಲೇರು ಒಂಜಿ ತೂರ್ನಾಗ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್ ದಯಪಣ್ಣ ಇಂಕ್ಲೆಗ್ಲು ಒಂಜಿ ಅಪ್ಪ ಒಂಜಿ ಉಮ್ಮೇದು ಬರ್ತನ ಒಂಜಿ ಕುಡಲ ಒಂಜಿ ವೀಡಿಯೋಸ್ ಮನ್ಪುಕ ಪಣ್ಣದು ಕೆಲದಕ್ಕಲು ಕಮೆಂಟ್ಸ್ ಪಾಡು ಲೈಕ್ ಮಾಡ್ತು ಎನ್ನ ಸ್ವಭಾವ ಅಂಚತೆ ಯಾನು ಲೈಕ್ ಕೊಡ್ತಿ ಪ್ರತಿಯೊಂಜಿ ಯೂಟ್ಯೂಬರ್ನಕ್ಲ ಎಲ್ಲೆಲ್ಲಿ ಚಾನಲ್ಗೆ ಹೋದು ಕಮೆಂಟ್ಸ್ಲ ಪಾಡು ಐತೊಟ್ಟಿಗೆ ಲೈಕ್ಲ ಕೊರ್ಪೆ ಸೊ ಅವು ಒಂಜಿ ನಮ್ಮ ಒಂಜಿ ಎಡ್ಡೆ ಗುಣ ಅಂದು ಪನ್ನೋಡು ಅಂಚೆನೆ ನಿಕ್ಕುಲು ಒಂಜಿ ಚಾನಲ್ ತೂನಗೊಂಡತ ನಮ್ಮ ವೀಡಿಯೋದು ಬರತ್ತ ಅಪ್ಪ ಒಂಜಿ ಲೈಕ್ ಕೊರಲಿ ಅಪ್ಪ ಎಂಕ್ಲೆಗ್ಲು ಒಂಜಿ ಖುಷಿ ಆಪುಂಡು ಓಕೆ ನನ್ನ ಪಿದಾಡುವೆ ಅಂತ ಕತ್ತಲಪಿನಿ ಅಂಚೆ ಒಂಜಿ ರಬ್ಬರಪ್ಪ ಪಿದಾಡುವೆ ಸೋನು ಬಲ ಪೊಯ್ ಆಯ್ ಬರ್ ಪೂಜೆಗೆ ನಮ್ಮ ರಜ್ಜನ ಪೊಯ್ ಅವ ಅಂಚೆ ಅಂಕುಲೊಂಜಿ ನನ್ನ ಪಿದಾಡುವ ನಾನು ಬೈಯನೆ ದೀತೇನೆ ದಯಪಂಡದ ಅದು ಗೊತ್ತುಂಡ ಮಧ್ಯಾಹ್ನದ ದೊಂದು ಪೋಂಡ ಕೋಡೆ ಎಂಕೊಂಜಿ ಸೈಟ್ ವಿಸಿಟ್ ಪೈರೆತ್ತುಂಡು ಸೈಟ್ ವಿಸಿಟ್ ಹೋದು ಫುಲ್ಲು ಮಧ್ಯಾಹ್ನ ದೊಂಬುಗೆ ಹೋಗ್ತೀನಿ ಫುಲ್ಲು ಮೈಗ್ರೇನ್ ಎಂಕು ದೊಂಬು ಆಪುಜಿ ಬೊಕ್ಕ ಪೇಂಟ್ದ ಸ್ಮೆಲ್ ಆಪುಜಿ ಬೊಕ್ಕ ಪರ್ಫ್ಯೂಮ್ದ ಕೆಲದ ಕಾಟ್ ಸ್ಮೆಲ್ ಪುಣ ಅವು ಕೂಡ ಒಂದು ಮಂತ್ ಎಂಕು ಮಸ್ತ್ ಉಂದು ಆಪುಂಡು ಪಣ ತರಗುತ್ತುಂಡು ಮೈಗ್ರೇನ್ ಅಂಚೆ ಇನ್ನು ಮಧ್ಯಾಹ್ನ ಏನು ಜೆತ್ತದಿರ್ತೇನು ಅಂಚೆ ನಿಂತೆ ಹೊರ ಎಮರ್ಜೆನ್ಸಿ ಮಾತ್ರ ಮಧ್ಯಾಹ್ನ ದೊಂಬು ಹೋಪೇನು ಸೈಟ್ ವಿಸಿಟ್ ಕೂಡ ಇದನ್ನ ನಾನು ಬೈಯದ ಕೊಡ್ತೆ ದೀಪಿನೇನು ಅಂಚೆ ನಿಂತೆ ಬೈಯನೆ ಬಿದ್ದಾಡ್ನಿ ಬೊಕ್ಕ ಇನ್ಬೇಕು ಕುಜದ ಪೆರ ಬಯರ್ನಿ ಇಲ್ಲಿ ಆಗಿ ಅಂಚ ಕೆಲವು ಬೇಲೆ ಉಂಡು ಅಡೆಗೆ ಒಂಜಿ ಕೂತದ ಐತಡೆ ಪೋದು ಐಡ್ರಪ್ಪ ಇನ್ನನ ಸೆಲೂನ್ ಗೊಂಜಿ ಪೋದು ಬೊಕ್ಕ ಎಲ್ಲೆ ಕಜಿಪುಗು ಕತ್ತೊಂಬರೋಡು ಇನ್ಬೇಕು ಯಾನ್ ರಾತ್ರಿನೇ ಮನ್ಪುನು ಅಟಿಲ್ ಕೂಡ ಟಿಫಿನ್ ಅವಡತ ಅಂಚೆ ದುಮ್ಮನನಿ ರಾತ್ರಿನೇ ಮಂತು ದೀಪಿನಿ ಕಾಂಡೆ ಕೈಕರ ಹಾಕಿ ಹಾಕಿ ಬಣ್ಣದು ಅಂಚ ಕಜಿಪುಗ್ಲ ಕತ್ತೊಂಬರೋಡು ಸುಮಾರು ಬೇಲೆ ಉಂಟು
ఆయన వెళ్ళి ಕುಜಲ್ದ ಪೇರು ಬಿಟ್ಕೊಂಡೇಜಿ ಜಾಸ್ತಿ ಬನ್ನೆಟ್ಟು ಉಂಟು ಅವು ನಿಜವಾದೆಟ್ಟೆ ಒಂತೆ ಮಲ್ಲೈ ಪಕ್ಕ ಬಿಡಲಿ ದೇಪಣ್ಣ ఆయన ಕರ್ಲಿ ಕುಜಲ್ ಮಸ್ತ್ ಶೋಕ ఆయన ಎಲ್ಲಿ ఆయన ಕುಜಲ್ ಹಿಂಗೆ ಮಸ್ತ್ ಇಷ್ಟ ಮಸ್ತ್ ಉದ್ದ ಬಿಟ್ರೆ ಅಂಡ್ ಸ್ಟೂಡೆಂಟ್ ನಕ್ಲಿಗೆ ಉದ್ದ ಬಿಟ್ಟು ಒಂಥರ ಟಪೋರಿ ಲಕ್ಕ ತೋಜು ಅದಕ್ಕೆ ನಮ್ಗೆ ಇರ್ತಾರೆ ಲೆಕ್ಕೊಂದ್ಕೊಂಡೊಂದ್ಲಿ పొడిచి పొడిచికొనొందిల్లి నాడలు పోతుంది పొందిల్లి ಶೆಕೆ ಕಂಡಬಟ್ಟೆ ಏನು ಇಂತು ಕ್ವಾಂಟಿಟಿ ಮಾಡೋದಿಲ್ಲ ಒಂದು ಪಿರಬನ್ನಾಗ ಒಂದು ರಬ್ಬರ್ ಬ್ಯಾಂಡ್ ಜಾರ್ದು ತಿರುಪು ನನ್ನ ಕ್ಲಿಪ್ಪುಲ ರಡ್ಡು ಕಟ್ಟಾತು ಮೌಲೇಜಿ ಗೊತ್ತಾ ನೋಡಿ ನಾನು ಒಂದು ಬಕ್ಕ ಬನ್ನಾಗ ಇಂಚ ತಿರುಪು ನಾನು ರೆಡಿ ಅಯ್ಯಾನು ಇಂಬೆ ಕುಲು ಒಂದು ಗೊಬ್ಬೊಂದುಲ್ಲೆ ಮಾರ ಇಡೀ ದಿನ ಬ್ಯಾಗ್ ಒಂಜಿ ಚೂರು ರೆಸ್ಟ್ ಬಂಡದು ಇಜ್ಜಿ ಬ್ಯಾಗ್ ಇಲ್ಲಾಡು ಬರ್ತದಿಲ್ಲ ಒಂದು ಗೊಬ್ಬೊಡಿ ಬ್ಯಾಗ್ ಅಂಚ ಆಂಡು ಯಾನ್ ರೆಡಿ ಬೊಕ್ಕೊಂಜೊಂದುಲ ಬ್ಯಾಗ್ಲ ಪತ್ತೊಂಡೆ ನಲ್ಪಾರ್ದು ಇಂಕಲ್ ನಲ್ಪನೆ ಒಂಜಿ ಮಣ್ಣು ದೆಪ್ಪೆರೆ ಪಂಡದು ತಿಪ್ಪಿಲ ಪೂರ ಪತ್ತೊಂಡೆ ಬ್ಯಾಗ್ ಪತ್ತೊಂಡೆ ಮಣ್ಣು ಕನೆರಂದು ಪೊಕ್ಕಡೆ ಜಿನ್ನಲ್ಲ ಅಲ್ಪ ಕಾಸು ಕೊಡ್ದು ಒಂಜಿ ಗೋಣಿಗೆ ಏತು ಇದು 100 ರೂಪೀಸ 120 ಅದನ್ನು ತೆಪ್ಪಿರು ಕಾಸದ ಪ್ರಶ್ನೆ ಇತ್ತು ಅಲ್ಪಡ್ದು ಮುಟ್ಟ ಮಣ್ಣು ತುಂಬೊಂದು ಬರೋಡತ್ತ ಗಾಡಿಡು ಒಂಜಿ ಮಲ್ಲ ಕಿರಿಕಿರಿ ಚಟ್ಟಿ ಹಣ್ಣಲ್ಲಿ ಒಂಜಿ ಚಟ್ಟಿ ಬತ್ತೊಂದು ಒಂಜಿ ಚಟ್ಟಿ ಯಾವತ್ತಮ್ಮೆ ಒಂಜಿ ಚಟ್ಟಿ ಬತ್ತೊಂದು ಬರ್ಪೇನು ದೇಪಡ ತುಳಸಿ ಇಂಕ್ ಅರ್ ಕಂತದ್ದು ಇದು ಮೂಜಿ ದಿನ ಉಂಡು ಐಕ್ ನೀರು ಪೂರ ಪಾಡ್ದು ಸ್ಪ್ರಿಂಕಲ್ ಮಂತೊಂದುಲ್ಲೇನು ಒಂತೆ ಫ್ರೆಶ್ ಉಂಡು ಅಂಚೆ ಎಲ್ಲದ ದಿನ ಒಂಜಿ ಗುರುವಾರ ಎಲ್ಲ ಗುರುವಾರದ ಅಂಚೆ ಎಲ್ಲ ನಡಪೆ ಬಂಡದು ಬಿಜ್ಜದಾದ ಈ ಅಂಗಡಿ ಪೋಪನ ರಪ್ಪ ಪೋದ್ವಲ್ಲ ಆಂಡು ಮೇ ಕತ್ತಲೆ ಹಿಡ್ದು ಕಾಕಲು ಪೂತದ ಈಕಲ ಉನ್ನಂಪು ಕೆಲದಕ್ಕಲು ಶಾಸ್ತ್ರ ಪುನತ ಅಂಚ ನಿಮಗೆ ಒಂಜಿ ಸೆಲೂನ್ಗಳ ನಾನು ಒಂಜಿ ಪೋದು ಬಕ್ಕೊಂಜಿ ಎಲ್ಲ ಕಜಿಪುದಾದಮೆ ಕಜಿಪುದಾದ ಎಲ್ಲಗೆ ಚಿಕನ್ ಬಂಡ್ರೆ ಅಂಕೈತೆ ಯಾನು ಎಲ್ಲಗೆ ತಿನ್ಪು ಜತ ಇನ್ನೇ ಮನ್ಪುಂಡಿ ಮಕ್ಕಳು ಭಾರಿ ಚಾಲುಲ್ಲೇರು ಇಂಬೆ ಪನೊಂದುಲ್ಲೆ ಶೇ ಎನ್ನ ಒಂಜಿ ಇನಿ ವಿಗ್ಗು ಹೋಪುಂಡ್ಗೆ ಆಗ ವಿಗ್ಗು ಬಾಡ್ಲಕ್ಕ ಆತನ ದಾದಮ್ಮೆ ವಿಗ್ಗು ಬಾಡ್ಲಕ್ಕ ಆತನ ಇಂದ ಒಂದೊಂಜಿ ಒಂದು ಪತ್ತೊಂದು ಇನ್ನು ಒಂದೇನು ಡಿಕ್ಕಿರಿದಿಲ್ಲ ಆಣೆಂಗೆ ಪಿದಾದಿಯ ನೆಟ್ಟಿಗೆ ಪೋಯ ಬಂಗೊಡಂಜಿ ದೈಕೊಂಜಿ ಮಣ್ಣು ದೆತ್ತೊಂದುಲ್ಲ ತುಲೆ ಇಪ್ಪಿ ಪೂರ ಪತ್ತೊಂದಿ ಬೈದೆ ಈತ ಭಂಗ ಮಾರ್ದೆ ಅಪ್ಪ ಮುಲ್ಪಡ್ದೆ ಏನಿಟ್ಟು ಬಚ್ಚವ ಅಲ್ಪಡ್ದು ಜನ ಮಣ್ಣು ಬತ್ತೊಂದು ಬರೋಡತ್ತ ತುಂಬೊಂದು ಭಾರಿ ಶೋಕುಂಡು ಮಣ್ಣು ಯಾವ ಮೇಯ್ತು ಯಾವ ಇದು ಕತ್ತಲ್ಲ ನಮ್ಮ ಇಂಚೆ ಗೋಸ್ಟ್ ಹಂಟಿಂಗ್ ಅಂತ ನಡ್ರನ್ ಬಕ್ಕ ಒಂದು ತುಳಸಿ ದಿಕ್ಕಲ್ಲ ನಡ್ರನ್ ಬಕ್ಕ ಒಲ ನಾಟ್ರೆ ಮಾರೆ ಅವಳು ಹಂಚಿದೆ ಬೇಸಕಲ್ ಬತ್ತಿರಕಲ್ದಾದ ನಮ್ಮ ಚಿನ್ನದ ಗಣ್ಣಿ ಎತ್ತುಕೊಂಡಿದ್ದೀನಿ ಮಣ್ಣು ಕೊನತೀನಿ ಅವಳೆ ಸೆಕ್ಯೂರಿಟಿ ಗಾರ್ಡ್ ಆದ ಇನ್ನೊಂದು ಮಾರೆ ಎನ್ನು ನಕಲು ಏನು ಇರ್ತಕ್ಕ ಎನ್ನ ಪೂತದ ಐತಿ ತುಲೆ ಮಾರೆ ರೋಡ್ ಹೆಂಗೆ ಸಂಖ್ಯೆ ಬರ್ತದೆ ಮಾರಾಗೆ
ಮನೆಯಲ್ಲಿ ಇಲ್ಲಾಗ ರೀಚ್ ಆಯೆ ಭಾರಿ ಶೋಕ್ ಆತನೆ ನನ್ನ ಇಲ್ಲಿಯ ಮಗನ ಒಂದು ಹೇರ್ ಸ್ಟೈಲ್ ಬಲಮೆ ಇಡಲ್ಲ ಶೋಕ್ ಅಂಡ್ ಹೇರ್ ಕಟಿಂಗ್ ಈಗ ಸೈಡ್ ಎದುರುಡು ದೀತಿರಕುಲು ಒಂತೆ ಎದುರುಡು ಯಾನೊಂತೆ ಬಕ್ಕಲ ಅವೇನು ತರ್ಪೆರೆ ಬಂಡೆ ಗಾಯ ಪಂಡೆ ಮಲ್ಲೇಜಿ ಫುಲ್ಲು ತರ್ತನ ಗಲೇಜಿದ ಜಿನ್ ಮನ್ಪಿ ಸೆಲುಂದೈ ಅಂಚ ತುಳಿ ಯಾನೊಂಜಿ ಅಲ್ಪ ಒಂಜಿ ನರ್ಸರಿಗೆ ಒಂಜಿ ಪೋದು ಚಟ್ಟಿದೆ ತೊಂಡೆ ಮಲ್ಲ ಸ್ವಲ್ಪ ಒಂತಿಲೆ ಬ್ಯಾಕ್ ಕ್ಯಾಮರಾ ಪಾಡ್ದು ತುಪ್ಪ ಅವನು ಇಜ್ಜಿಗೆ ಒಂದು ನೆಲಗುಲಾಬಿ ಬಾರಿ ನಮ್ಮ ದುಮ್ಮದೆಲ್ಲ ಅಡಿಕ್ತನ ತೊಂದು ಬಕ್ಕ ಒಂದು ದೆಪ್ಪಿಗೆ ಒಂದು ಹ್ಯಾಂಗಿಂಗ್ದ ಎಲ್ಲ ಐಟು ಒಂಜಿ ಫ್ಲವರ್ ಹಾಕುಂಗೆ ಭಾರಿ ಶೋಕ್ ಹಾಕುಂಗೆ ಫ್ಲವರ್ ಒಂದು ಮಿತ್ತದ ಓ ಕಟ್ಟಾತ ನಮ್ಮೆ ಹತ್ತಮೆ ಕುರೆ ಮನ್ಪುನಂತ ನೆಕ್ ದಿಯರೆ ಒಂದು ದಿಯರೆ ನೆಲವನ್ನ ನೆಕ್ ನೆಲದು ಮನ್ಪೆರೆ ಅಂದು ಅಂಚ ರಡ್ಡು ಕನತೆ ಆಲ್ರೆಡಿ ದೈ ಜಿಂಜಿದು ಪೋತು ನಿಲ್ಲಾಡು ನೇರೊಂದುಲ್ಲೇರು ಒಂದು ಏನು ಈ ಒಂಜಿ ಚಟ್ಟಿಡೊಂಜಿ ಒಂದು ತುಳಸಿದ ಈ ಒಂದಿಟ್ಟು ಉಂಡತ ಈ ಚಟ್ಟಿದ ನಡುಟೊಂಜಿ ದೀವಲಿ ಆಲ್ರೆಡಿ ಒಂಜಿ ಮಿತ್ತುಡು ಉಂಡತ ಮಂತು ದಿನ ಈ ಮಿತ್ತರು ಅಲ್ಲ ಐಟು ಒಂಜಿ ಮಿಡ್ಲುಡೊಂಜಿ ಉಂಡುಮೆ ಹುಕ್ಕು ಕೈಗೆ ದಿಕ್ಕೋಲಿ ಅಲ್ಲ ಅಲ್ಪ ಮಿಡ್ಲುಡೊಂಜಿ ಉಂಡತ ಬಲ್ಲೆಂಜಿನ ಬಲ್ಲು ಬೇಗ ಬಲ್ಲು ಅಂದು ಒಂದು ಬಾರಿ ಬಂಗಂದ ಐಕ್ ಬಕ ಆ ಸೈಡ್ ಉಡೊಂಜಿ ಉಂಡತ ಕಾರ್ನಾಡು ಐಕ್ ಒಂಜಿ ಫಿಲ್ಮ್ ಅಂತ ನಾಡು ಉಂಟು ಐಕ್ ಒಂಜಿ ಬಲ್ಲ ಹೊಡತ ಮೂಲೆನ್ನ ಗಾರ್ಡನ್ ಅಭಿಪ್ರಾಯ ಪೂತದ ದೇಗ ಆತ ರಾಶಿ ನಿಕ್ಲೆಗೆ ಆಂಜೋಕ್ಲೆಗೆ ದಾಲ ಇಂಟ್ರೆಸ್ಟ್ ಹೆಜ್ಜೆ ಆಯ್ತು ಪೂತದೈತೆ ಮಲ್ಲೇಜಿ ಉಂತೆರಾಯ್ದಿನ ಮಲ್ಲೇಜಿ ಅಲ್ಪನ ನಾವು ಒಂದೆತ್ತ ಕುಂಟದ ಸ್ಟ್ಯಾಂಡ್ ಒಂಜಿ ದೆಪ್ಪುಣತ ಕುಂಟದ ಸ್ಟ್ಯಾಂಡ್ ದೆತ್ತದು ಪಿರೋದ ಗ್ಯಾಲರಿ ಗ್ಲಾಸ್ ಬಾಡಿಬಕ್ಕ ಅಲ್ಪ ಮಿತ್ತದ ಒಂಜಿ ಕುಂಟು ಬಾಡ್ನೊಂಜಿ ಒಂದುವೇ ಬರ್ಪುಣತ ಹಾಂ ಅಪ್ಪಾಗ ಅವು ಒಂದು ಸ್ಟ್ಯಾಂಡ್ ಒಂದು ದೆಪ್ಪುಗ ಐಡ್ದಕ್ಕ ನಿಕ್ಲಿಗೆ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಅಲ್ಪ ಚಾರ್ದಿದ್ದು ಕುಲ್ಲರ್ ಹಾಪುನು ಜಾಗೆ ಅವ ಕತ್ತಲೆ ಪೋದು ಏರೆಗೆ ಬೋಡು ಮಾರೆ ಆ ಕತ್ತಲೆಗೆ ಇಂಬೆ ಯಾನರ್ಧ ಗೋರಿಯಾನು ಗೋರದು ತನಗೆ ಒಂಚೂರು ಕೈಗೆ ಬರತಾಗ ನಾವು ಪಂಡ ಎಲ್ಲಿಯ ತಿಪ್ಪಿಗೊನ ತಿನ್ನ ಎಲ್ಲಿಯ ಬಕ ಆ ಕತ್ತಲೆಗೆ ಅತ್ತೆ ಎಂಕುಲ್ ಮಣ್ಣೆ ಗೋರೆ ಹೋಗಿನಿ ಏರ್ಲೆನ್ನೆ ಮೊಕ್ಲೆಂಜಿನ ಮಾರೆ ಕೊಪ್ಪರಿಗೆ ಮಿನಿ ಒಂದು ಗರ್ಪೆರ ಪೋಂದುಲ್ಲೆರ ಪಂಡದು ಇಲ್ಲಿ ಮಮ್ಮಿ ಬೇಗ ದೆಪ್ಪುಲೆ ಅಂದು ಬಕ ಆಯ ಒಂತೆ ಗರ್ತದ ಮಣ್ಣು ದೆತ್ತಿ ಆಯನ ಕೈ ಕೊಂಚೂರು ತಾಗಣು ತಾಗಣದ ಅವು ಒಂಚೂರು ಸ್ಕ್ರ್ಯಾಚ್ ಎಲ್ಲ ಕಾಂಡು ಅಂಚ ನನ್ನ ಎಲ್ಲಂಜಿ ತುಳಸಿ ಅಂಜಿ ನಡೋಡು ಇತ್ತಂಜಿ ಎಂಚೆಲ್ಲ ಮಣ್ಣು ಪ್ರಪತ್ತೊಂದು ಬರ್ತೈತ ಬೊಕ್ಕ ನಾನು ಒಂಜಿ ಅಡಿಗೆ ಸ್ಟಾರ್ಟ್ ಮನ್ಪುನು ಎಲ್ಲಿಗೆ ಟಿಫಿನ್ಗೆಲ್ಲ ಹೊಡತ ಅಂಚೆ ಇನ್ನಿತ್ತೊಂಜಿ ಕಾರ್ಯಕ್ರಮ ಮುಗಿಂಡು ಸೊ ಇನ್ನು ಒಂಜಿ ಎಲ್ಲಿಯ ಮಟ್ಟದೊಂಜಿ ಬ್ಲಾಗ್ ಇತ್ತೀನಿ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್